ಯಾನ್ ಇಂಚೆಗಿನ ಯುನೀಕ್ ಬಿಸ್ನೆಸ್ ಐಡಿಯಾ ತರ್ತಾವೆ. ಒನ್ ಟೈಮ್ ಇನ್ವೆಸ್ಟ್ಮೆಂಟ್ ఒక ఏట్ల పుందినడిಗೆ ಕಾಸು ಮನ್ಕೊಳಿ ಅದಾದೆ ತೂಕಬಲ್ಲಿ. ಬಿಸ್ನೆಸ್ ಐಡಿಯಾ ಪನ್ಪೆ ಪಂದು ಉಂಬಲ್ದಾದ ಸರ್ಕಿಟ್ ಬರ್ಕೊಂದಿನ್ಯಾರ ಉಂತುಲೆ ಗಾಡಿ ಸುರೂಕು ಸರಿಕಟ್ಟು ಉಂತಾಗ ನಿಕ್ಲೆಗ ಐಡಿಯಾ ಪನ್ಪು ನಡೆದು ದುಂಬು ದೆಕ್ಕಂದೆ ಬೋರ್ದ ಗಾಡಿದ ಲೆಕ್ಕಾತಿನ ಎಂಟಾರ್ಕ್ನವರ ಮೀಪಗಾವೆ ಅಂಚ ಯಾನ್ ಬತ್ತೀನಿ ಎಂಕ್ಲನ ರೂಮ್ ದ ಕೈತ್ತಲೆ ಇಪ್ಪುನ ಈ ನಿಧಿ ಕಾರ್ ವಾಷಿಂಗ್ ಸೆಂಟರ್ಗೆ. ವಾಷಿಂಗ್ ಸೆಂಟರ್ಗೆ ಬತ್ತದು ಎನ್ನ ಕಂಡನೀಯದಾನೆ ಗಾಡಿ ದೆಕ್ಕೊಂದುಲ್ಲೇರಂದು ಎನ್ನೊಂದುಲ್ಲರ ಅವಲೇ ಇಪ್ಪುನು ಮೇನ್ ಪಾಯಿಂಟ್. ಮುಲ್ಪ ನೀರ್ ಹಾಕಲ್ನೇ ಅಂಡ ಗಾಡಿ ಶಾಂಪೂ ಬೊಕ್ಕ ಮ್ಯಾನ್ ಪವರ್ ನಮ್ಮನೆ ಅವಡು. ಬೋರ್ವೆಲ್ ಹಾಕದು ಮುಜಿನಾಲ ಪೈಪ್ ಕನೆಕ್ಷನ್ ಕೊಡ್ತಿರ್ನೆಟೆ. ಗಾಡಿಲು ಏಪಲ ಒಂಜಾಯಕ ಒಂಜಿ ಬರೊಂದೆ ಇಪ್ಪ. ವೀಕೆಂಡ್ ಅಂತೂ ನೆಟೆ ಟ್ರಾಫಿಕ್ ಜಾಮ್ ಆಪುಂಡು ಗೊತ್ತುಂಡೆ. ಆಟೋ ಕ್ಯಾಬ್ ಟ್ರ್ಯಾಕ್ಟರ್ ಮಾತ ಇಡೆಗೆಗಂತ ದೆಕ್ಕುವಿರು. ವಾಶಕ್ ಕೊರ್ನೆಟೆ ಕಾರ್ ಅಕಲೆ ವಾಶ್ ಮಲ್ತಿರ್ಡ 400 ರೂಪಾಯಿ ಕೊರಡ. ಬೈಕ್ಗೆ 150 200 ಪೋಪುಂಡ. ಮೂಲು ನಿಖಲ್ನೇ ಗಾಡಿ ನಿಖಲೇ ದೆಕ್ಕೆರೆ 2 ವೀಲರ್ಗೆ 80 ರೂಪಾಯಿ 4 ವೀಲರ್ಗೆ 200 ರೂಪಾಯಿ ಏತ್ಲ ನೀರು ಯೂಸ್ ಮಲ್ಪೊಲಿ. ಗಾಡಿ ದೆಕ್ಕೊಕ್ಕ ಪೇ ಮಲ್ತು ಬತ್ತಂಡಾಂಡು ಎಂಚ ಐಡಿಯಾ ಇಟ್ಟೆಜ್ಜ ಈ ಏರಿಯಾಗ ಸುರುಕು ಬನ್ನಗ ಈ ನಮನೆಲ್ಲ ಕಾಸ್ ಮಲ್ಪೊಲಿಯ ಮಾರೆ ಅಂದ ಆದಿತ್ತು. ಬ್ಯಾಂಗ್ಳೂರ್ ದಂಚಿನ ಸಿಟಿ ಟಿಪ್ಪುನಕ್ಲಿಗ್ ಇಲ್ಲಗ ಅಗತ್ಯಗ ಬೋಡಾಯಿನ ಅತ್ತ ನೀರ್ ತಿಕ್ಕುಣು ಆಂಡ ಗಾಡಿ ದೆಕ್ಕೆರ ತಿಕ್ಕುನ ಡೌಟ್ ಅತೆ. ಗಾಡಿ ಕ್ಲೀನ್ ಇಪ್ಪೊಡು ಪಂದು ಏಪಲ ಸರ್ವಿಸ್ ಸೆಂಟರ್ ಕೊನೊಂಡ ಅಸಲಾವೆ ಅಂಚಾದು ಸಿಟಿ ಟಿಪ್ಪುನಕ್ಲಿಗ್ ಇಂಚಿನ ವ್ಯವಸ್ಥೆ ಯೂಸ್ ಆಪುಣು ತೋಜುಂಡು. ಈ ಬಿಸ್ನೆಸ್ ಊರುಡಿ ಇತ್ನೇಟ ಬೈಚಿಂದೆನಿದೆ. ಸಿಟಿಟ್ ರೆಂಟೆಡ್ ಹೌಸು PG ಮಾತ ಇಪ್ಪುನ ಐಟೆ ಮಲ್ತಂಡ ಎಡ್ಡೆ ಕ್ಲಿಕ್ ಆವತೆ ತುಲೆ ಎನ್ನ ಗಾಡಿ ಪೊರ್ಲುಡೆ ಕ್ಲೀನ್ ಆಂಡ್ ನನ ಯಾನಿ ಲಡೆಪಿದಡ್ವೆ. ನಿಕ್ಲೆಗ್ಲಾ ಈ ಐಡಿಯಾ ಇಷ್ಟ ಆದಿತ್ತನ್ನ ಲೈಕ್ ಮಲ್ತು ಶೇರ್ ಮಲ್ಪಲೆ ಪನೊಂದು ಸೊಲ್ಮೇಲು ಮಾತೆರೆಗ್ಲಾ.